Guys, welcome back to my channel. ಮಾತಾಡ್ಲೇಂಚೆಲ್ಲರೂ ಸೌಖ್ಯನಾ ಎಲ್ಲ ಮಸ್ತ್ ಸೌಖ್ಯ. ಸೊ ಯಾನಿನಿ ದೇವಸ್ಥಾನ ಹೋದಿದ್ದೆ. ಸೊ ದೇವಸ್ಥಾನ ಹೋದು ಬಣ್ಣಾಗ ಬಾಲೆಲ್ಲ ತೊಂಬರ್ಕ ಬಂದಿದ್ದೆ. ಬಾಲೆ ಬಕ್ಕಲೆ ತೊಂಬರ್ಕ ಇಲ್ಲಾಡು ಮಸ್ತ್ ಬೇಲೆ ಉಂಡದೆ. ಸೊ ಬೇಲೆ ಮುಗಿತದು ಬಾಲೆಲ್ಲ ತೊಂಬರ್ಕ ಬಂದು. ಸೊ ಯಾಂಚೇನೆ ಎನ್ನ ಬೇಗ ಬೇಗ ಎನ್ನ ಬೇಲೆ ಮುಗಿಪ್ಪೆ ಡ್ರೆಸ್ ಮಾತದು ಬೇಗ ಬೇಗ ಬೇಲೆ ಮುಗಿತದು ಬಾಲೆಲ್ಲ ತೊಂಬರ್ಪೆ. ಓಕೆ, ಸೊ ಬಲಿ ಬೈ. ಲೆವೆಲ್ ಮಂತದ ಕೊಟ್ಟಿಜ್ಜಿ ಗೇಟೆ ಮನ್ಪುಗಾನು ಒಂದಿಲ್ಲ ಮಂತೊಂದಿಲ್ಲ ಇದು ಪೂರ ಕಲ್ಲು ಬರ ಕಂತು ದೀತ ಒಂಚೂರು ಶೋಕುಡು ದೀಕ ಬಂದು ದೈ ನಡೆಯಲ್ಲ ಅದ ಶೋಕುಡು ಇದು ಬಾಕಿ ಉಂಡು ನೀನು ಎಲ್ಲ ಮನ್ಪುಗ ಪಂದಿಜಿನ ಬಯ್ಯ ಮನ್ಪುಗ ಪಂದಿಲ್ಲ. ಸೊ ಈತ ಮಂತೆ ಕ್ಲೀನು ಈತ ಮಂತೆ ದೊಂಬು ಬೂರು ಒಂದುಂಡು ದೈ ನಡ್ತೆ ಒಂಜಿ ನಾನು ನಾಲ್ ದೈ ಇತ್ತಂಡು ನಡ್ತೆ. ಸೊ ನೀನು ಈತ ಮಂತದೆ ಕ್ಲೀನ್ ಅವು ಅಕ್ಕಲ ಜಾಗ ಹಂಚಿದಕ್ಕಲ್ಲ ನಾನು ಬೇತಕ್ಕಲ್ನ ಜಾಗ ಬರ್ಪೇರಿಗೆ ತಿಂಗಳು ಕ್ಲೀನ್ ಅನ್ಪೇರಿ. ಈ ತಿಂಗಳು ಬೈದಿಜೇರು ಪಂಚಿದೆಪ್ಪು ನಕಲು ಬೈದಿಜೇರು ಅಂಚೆ ಈತ ಮಂತದೆ. ನಾನೊಂದೊಂಜಿ ಈತುಂಡು ಬಯ್ಯ ಮನ್ಪುಗ ಪಂದುಲ್ಲೆ ಬಾಲೆಲ್ಲ ತೊಂಬರ್ಕ ಅನ್ಪೊಂದು ಪೋಂದುಲ್ಲೆ ಬಾಲೆಲ್ಲ ತೊಂಬರ್ರೆ ಪೋಂದುಲ್ಲೆ ಟೈಮ್ ಪಾಸ್ ಆಪುನತ ಗೊಬ್ಬರೆ ಅಂಚ ಬಾಲಿಲ್ಲ ತಂಬರ್ರೆ ಪೋಂದಿಲ್ಲ. ಸೊ ಏನಾಡೆ ಪೋಪೆ ಒಂದೀತೆ ಪುರ ಬೇಲ ಇದು ಕಿಲ್ಲಡ್ಕುಲ್ಲ ಬೋರ್ ಆಪುನತ ಅಂಚ ಒಂಚೂರು ಬಾಲಿಲ್ಲ ತುಂಬತ್ತದು ಗೊಬ್ಬುಗ ಅಂತ ಪೋಪನಿದ್ದೆ. ಆ ರಡ್ಡು ಕೂಲಿ ತೋಜು ಒಂದು ಈ ದೊಂಬುಂಡು ತೊಂಬತ್ತೆ ಇಂಕಲ್ಲ ಪಾಲೇನು ತೊಂಬರೊಂದಿಲ್ಲೆ ತಿಲ್ಲೆ ಶೋನು ಬಾಬು ಬಾಬು ಅಂಚ ತೊಂಬರೊಂದಿಲ್ಲೆ ಹನ್ನಾಂಡು ಹನ್ನಾಂಡು ದೊಂಬುಡ್ತುಂಡು ಕೊಡೆ ಪತ್ತುಂಡಲ್ಲ ದಕ್ವಾಲು ತರಕ್ಕೆ ಶಾಲ್ ಪಾಡ್ನಲ್ಲ ದಕ್ವಾಲು ಕಿರಿಯ ಪುಂಡಲಿಗೆ ಅಂಚ ಇಲ್ಲ ಪೋಪೆ ಇಂಕ ಬಚ್ಚೊಂದುಂಡು ದೊಂಬುಗು ಏನಿಲ್ಲ ಪೋತಿಕ್ವೆ ಬತ್ತ ರಿಚಾಯ ಬಾರಿ ಪೊಣ್ಣಾಗ ಖುಷಿ ಉಂಡು ಎಂಕ್ಲಿ ಇಲ್ಲ ಬರ್ಪುಣಡ ಬಾರಿ ಖುಷಿ ಅಂಚ ಎಂಕ್ಲಿತ್ತು ಇಲ್ಲಾಗ ಬತ್ತ ಏನೋ ಒಂಚೂರು ರೆಸ್ಟ್ ಬಂದ್ಪೆ ದೊಂಬು ಬತ್ತದು ಬಚ್ಚಿಂಡು ಬಾಜೆಲ್ಲ ಹಾಕೊಂಡು ಚಯನ ಇಂಕ್ಲಿಗೆ ಒಂಚೂರು ಪಕ್ಕ ತಿಕ್ವೆ. ಫೋಟೋ ಶೂಟಿಂಗ್ ಅವನುಂಟು ಫೋಟೋ ಶೂಟಿಂಗ್ ಇದು ಕ್ರಾಸ್ ಮತ್ತು ಕ್ಯಾಮರಾ ವಿಡಿಯೋ ಅನ್ಕೊಂಡ ಕಾಲೇಜ್ ಇದಲ್ಲ ಅಂಚ ಮೆಗ್ದಿ ಅಟಿಲ್ಲ ದಾದನ ಮಂತೊಂದಿತ್ತಲ್ಲ ಅಂಚೆ ಅಂತ ಬತ್ತು ತೂಕ ಅನ್ನಾಗ ಎಟ್ಟಿದ ಒಂಜಿ ಚಿಲ್ಲಿಗೆ ದಾದನ ಸ್ಪೆಷಲ್ ಮಂತೊಂದುಲ್ಲ ಅಲ್ಲಿ ಎಟ್ಟಿದ ಅಂಚೆನಿ ಅವು ಇನ್ನು ಕಾಪು ನಿತ್ತೆ ಆಯರೆ ಅವ ಆಯ್ನೆ ಒನಸ್ ಮನ್ಪುನಿ ಬಾಲೆಲ್ಲ ಜೇದಲ್ಲತ್ತ ಚೂರು ಅಂಚೆ ಯಾನ್ಲ ಒನಸ್ ಮಂತದ ಬಕ್ಕೆ ಯಾನ್ಲ ಒಂತೆ ಜೆಪ್ಪುಗ ಪಂದು. ಸೊ ಏನು ಒನಸ್ ಮನ್ಪೆ ಎನಿಕ್ಲೆಗ್ ಬಕ್ಕ ತಿಕ್ವೆ. ಓಕೆ, ಅಜಿಪುಲ್ಲ ಉಂಡು ಆಮೇಲೆ ಎಟ್ಟಿದ ಚಿಲ್ಲಿ ಆಂಡ ಸ್ಪೆಷಲ್ ಆಂಡ ಬಂಗೋಡೆದ ಮೀಂದ ಕಜಿಪು. ಸೊ ಯಾನಿಕ್ಲೆಗ್ ನಾನು ಒನಸ್ ಮಂತು ತಿಕ್ವೆ. ಓಕೆ, ಕಾಲೆ ಅಂಚ ಗಂಜಿನ ಸ್ಮ್ಯಾಶ್ ಮಂತದು ಕೊರೊಂದಿಲ್ಲೆ ಚೂರು ತಿಂದಲು ಒಂಚೂರು ಇತ್ತ ಗೊಬ್ಬೊಂದಿಲ್ಲ ಅಲ್ಲ
till there bye. Channel subscribe ಮಾಡ್ಲೆ share ಮಾಡ್ಲೆ support ಮಾಡ್ಲೆ please support ಬೋಡು subscribe ಮಾಡ್ಲೆ. So bye, next vlog ಒಟ್ಟಿಗೆ bye.